ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 17/5/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 11/2/2010 ಮಧುಬನ. ಶಿವನ ಜನ್ಮದಿನದನಿ ಕ್ರೋಧರೂಪಿ ಎಕ್ಕದ ಪೂನು ಬಾಪ್ತಾದಾಗ ಅರ್ಪಣೆ ಮಲ್ತದು ದರ್ಪಣಾಲೆ. ಪವಿತ್ರ ಪ್ರವೃತ್ತಿದ ಪ್ರತ್ಯಕ್ಷ ಪ್ರಮಾಣದ ಮೂಲಕ ಪ್ರತ್ಯಕ್ಷತೆಯನ್ನು ಕೈತಲು ದೆತೊಂದು ಬಲೆ. ಈ ದಿನ ಮಾತ ಜೋಕುಲು ಎದುರುಡು ಕುಲ್ದುಪ್ಪುನ ಬೊಕ್ಕ ದೇಶ ವಿದೇಶಿಡುಪ್ಪುನ ಮಾತ ಕಡೆತ ಜೋಕುಲು ಮಸ್ತ್ ಖುಷಿರ್ದು ತಮ್ಮ ಬೊಕ್ಕ ಬಾಬನ ಜನ್ಮದಿನ ಆಚರಣೆ ಮಲ್ಪುನ ಮಸ್ತ್ ಮಸ್ತ್ ಶುಭಾಶಯ ಕೊರಂದುಲ್ಲೆರ್. ನಿಗ್ಲಿ ಎದುರುಡು ಕುಲ್ತರ್ ಬೊಕ್ಕ ದೂರ ದೂರೊಡ್ದು ವಿಜ್ಞಾನದ ಸಾಧನೊಡ್ದು ಮಾತ ಜೋಕುಲು ಖುಷಿ ಖುಷಿರ್ದು ಹೃದಯದ ಶುಭಾಶಯನ ಕೊರಂದುಲ್ಲೆರ್. ನಿಗುಲು ಏರು ಮಾತ ಇಡೆಗ್ ಬೈದಾರು ಅತ್ತಂಡ ಬಾಬನ ಜನ್ಮದಿನ ಆಚರಣೆ ಮಲ್ಪೆರೆ ಬೈದಾರು. ಬೊಕ ತಮ್ಮ ಜನ್ಮದಿನ ಆಚರಣೆ ಮಲ್ಪೆರೆ ಬೈದಾರ. ದಯಪಂಡ ಈ ಜಯಂತಿ ವಿಚಿತ್ರ ಜಯಂತಿ ಆದುಂಡು. ದಯಗು ವಿಚಿತ್ರ ಜಯಂತಿ ಆದುಂಡು. ಬಾಬಾ ಬೊಕ್ಕ ಜೋಕುಲು ನಾವು ಜೊತೆ ಜೊತೆ ಉಪ್ಪುಂಡು ಇಡೀ ಕಲ್ಪೊಡು ಇಂಚಿನ ಜಯಂತಿ ಅಪುನೇನೆ ಇಜ್ಜಿ. ಇಡೀ ಕಲ್ಪೊನು ತಿರುಗೊಂದು ಬಲೆ ವಿಚಿತ್ರ ಜಯಂತಿ ಆದುಂಡು. ಐನೆಡ್ದವರ ಬಾಪ್ತಾದ ಮಾತ ಜೋಕ್ಲೆನ್ ಕೇನೊಂದುಲ್ಲೆರ್. ನಿಕ್ಲು ಮಾತ ಬಾಬಾಗ್ ಶುಭಾಶಯನ್ ಕೊರ್ರೆ ಬೈದಾರ ಅತ್ತು ಬಾಬಾರ್ದು ಶುಭಾಶಯನ್ ಪಡೆಯರ ಬೈದಾರ. ಬಾಪ್ತಾದ ಒಂಟಿಯಾದ ಎಂಚಿನಲ ಮಲ್ಪೆರೆ ಸಾಧ್ಯ ಇಜ್ಜಿದೆ ಪಂಡ ಜನ್ಮ ಪಡೆಯೊಂದು ಯಜ್ಞನ್ ರಚನೆ ಮಲ್ತುದೆರ್. ಯಜ್ಞಡು ಬ್ರಾಹ್ಮಣರು ಬೋಡು ಬಂದು ತಮ್ಮ ಜನ್ಮಲ ಬಾಬನ ಜೊತೆ ಆದುಂಡು. ದೆತ್ತ ನೆನಪಾರ್ಥ ಭಕ್ತಿಡು ಶಿವರಾತ್ರಿನ ಆಚರಣೆ ಮಲ್ಪೆರು. ಐನೆಡ್ದವರ ಜೊತೆಟು ಸಾಲಿಗ್ರಾಮದ ಪೂಜೆ ಆಪುಂಡು. ಮಸ್ತ್ ಮಸ್ತ್ ಸಾಲಿಗ್ರಾಮನು ಪೂಜೆ ಮಲ್ಪೆರು ಐನೆಡ್ದವರ. ಈ ಜಯಂತಿ ವಿಚಿತ್ರ ಜಯಂತಿ ಆದುಂಡು. ಐನೆಡ್ದವರ ಈ ಜಯಂತಿಗೆ ಒಚ್ಚ ಸಮಾನ ಜಯಂತಿ ಪಂದ್ ಪನೊಡಾಪುಂಡು. ಐನೆಡ್ದವರ ಬಾಪ್ತಾದ ಮಾತ ಜೊತೆಗಾರ ಜೋಕುಲೆಗ್ ಪದಮದಾತ್ ಬಾಹುದ ಹಾರದ ಮದ್ಯುಡು ಪದಮದ ಪದಮದಾತ್ ಶುಭಾಶಯನು ಕೊರನುಲ್ಲೆರ್. ಇಂದು ಸಹ ಬಾಬಾ ಬೊಕ್ಕ ಜೋಕುಲ್ನ ಮಸ್ತ್ ಹೃದಯ ಪ್ರೀತಿದ ಚಿಹ್ನೆಯಾದುಂಡು. ಬಾಪ್ತಾದನೊಟ್ಟಿಗೆ ಜೊತೆ ಜೊತೆ ಪೊಪ್ಪೆ ಪಂದ್ ಜೋಕುಲ್ನ ವಾಯ್ದೆ ಉಂಡು. ಐನೆಡ್ದವರ ಪನ್ಲೆ ಜೋಕುಲ್ನಲ ಬಾಬನ ಜೊತೆ ವಾಯ್ದೆ ಉಂಡತ್ತೆ. ಸಂಗಮಡು ಜೊತೆ ಉಲ್ಲೆ ಜೊತೆ ಜೊತೆ ಬೋಡು ಬೊಕ ವಿಶ್ವ ಸೇವೆಲ ಜೊತೆಟುಂಡು. ಉಪ್ಪುನ್ಲ ಜೊತೆಟ್ ರಾಪುನ್ಲ ಸಹ ಜೊತೆಟೆ. ಐನೆಡ್ದವರ ಪನ್ಲೆ ನಿಕ್ಲ್ನವ ವಾಯ್ದೆ ಉಂಡತ್ತೆ. ಜೊತೆ ಉಪ್ಪೆ ಜೊತೆ ಪೊಪ್ಪೆ ಬೊಕ ಬ್ರಹ್ಮ ಬಾಬನ ಜೊತೆ ವಿಶ್ವದ ಮಿತ್ತು ರಾಜ್ಯ ಮಲ್ಪೆ ವಾಯ್ದೆ ಉಂಡತ್ತೆ. ಪಕ್ಕ ವಾಯ್ದೆ ಉಂಡತ್ತೆ. ಇಂದು ಶಿವ ಜಯಂತಿದ ವಿಶೇಷತೆಯಾದುಂಡು. ಭಿನ್ನ ಭಿನ್ನ ಸ್ಥಾನದ ಜೋಗುಲು ಮಸ್ತ್ ಖುಷಿರ್ದು ಶುಭಾಶಯನು ಕಡಪುಡೊಂದುಪ್ಪುನೇನು ಬಾಪ್ತಾದ ಅಮೃತ ವೇಲೆರ್ದು ತೂವೊಂದುಲ್ಲೆರ್. ನಿಕ್ಲೊಂತಿತ್ತೆ ಎದುರುಡು ಶುಭಾಶಯನು ದೆತ್ತೊಂದುಲ್ಲರ್ ಬೊಕ್ಕ ಪಡೆಯೊಂದುಲ್ಲರ್. ದೆತ್ತೊಣ್ಣು ಬೊಕ್ಕ ಕೊರುಪುನವು ಜೊತೆಟುಂಡು. ಏತ್ ಭಾಗ್ಯವಂತ ಭಗವಂತನ ಜೋಕುಲಾದುಲ್ಲೆರ್. ಏರ್ ಎದುರುಡು ಜನ್ಮದಿನ ಆಚರಣೆ ಮಲ್ತೊಂದುಲ್ಲೆರ್. ಮಾತೆರ್ನಲ ಚಹರೆ ಖುಷಿಯಾದುಂಡು. ಖುಷಿರ್ದು ರಾಪುನವು ತೋಜಿದು ಬರ್ಪುಂಡು. ಒಂಜಿ ಕಡೆ ಬಾಪ್ತಾದ ಜೋಕುಲ್ನ ಭಾಗ್ಯವನ್ನು ತೂವೊಂದುಲ್ಲೆರ್ ಬೊಕ್ಕ ನನೊಂಜಿ ಕಡೆ ಭಕ್ತರನ್ಲ ತೂವೊಂದುಲ್ಲೆರ್. ಅಕುಲು ಇಡೆ ಮುಟ್ಟಗ್ಲ ಬಲೆ ಪಂದ್ ಲೆತ್ತೊಂದುಲ್ಲೆರ್ ಕೂಡ ನಿಕುಲು ಜೊತೆಟು ಆಚರಣೆ ಮಲ್ತೊಂದುಲ್ಲರ್. ಬಾಪ್ತಾದ ತೂಪೆರ್ ಭಕ್ತೆರ್ನ ಅನುಭೂತಿಲ ಕಡಿಮೆ ಇಜ್ಜಿ. ಓ ಪ್ರತ್ಯಕ್ಷವಾದ ನಿಕುಲು ಮಲ್ಪುನೇನು ತೂಪೆರ್. ಐತ ನೆನಪಾರ್ಥ ಅದು ಏತು ಎಡ್ಡೆ ವಿಧಿರ್ದು ನೆನಪಾರ್ಥನು ಮಲ್ತೆರ್. ನಿಕ್ಲು ವ್ರತ ದೆತೊಂಡರ್ಡ ಅಕುಲ್ಲ ಸಹ ವ್ರತನು ವ್ರತದ ನೆನಪಾರ್ಥನು ಮಲ್ತದೆರ್. ಅಕುಲು ಒಂಜಿ ದಿನ ಅತ್ತಂಡ ಒಂತೆ ಸಮಯಗಾದ ವ್ರತನು ದಿವೊನ್ವೆರು. ಆಂಡ ನಿಕುಲು ವಾ ವ್ರತನು ದಿವೊಂದರು ಮಾತೆರ್ಲ ಭಾವನ ಎದುರುಡು ವ್ರತನು ದಿವೊನ್ನ ಪ್ರತಿಜ್ಞೆ ಮಲ್ತದರತ್ತೆ. ಬಾಬಾ ಎಂಗುಳಿ ಪೂರ್ತಿ ಜನ್ಮಗಾದ ಬ್ರಾಹ್ಮಣ ಜನ್ಮಗಾದ ವ್ರತನು ಧಾರಣೆ ಮಲ್ಪ ಬಂದು ನಿಕುಲು ಭಾವನ ಮೂಲಕ ಖುಷಿ ಖುಷಿತ ವ್ರತನು ದಿತ್ತಂದರು. ವ್ರತನು ಧಾರಣೆ ಮಲ್ತೊಂದುಲ್ಲರತ್ತೆ. ವಾ ವ್ರತನು ಧಾರಣೆ ಮಲ್ತೊಂದುಲ್ಲರು ಪವಿತ್ರತೆದ ವ್ರತನು ಧಾರಣೆ ಮಲ್ತೊಂದುಲ್ಲರು. ಒಂಜಿ ಜನ್ಮದ ವ್ರತನು ಮಲ್ತದರ ಅಂಡ ಒಂಜಿ ಜನ್ಮದ ಪವಿತ್ರತೆದ ವ್ರತ 21 ಜನ್ಮಲು ನಡಪುನು. ಅತ್ತನ ಒಂತೆ ಸಮಯಗಾದ ತಿನ್ಪುನವು ಪರುಪುನವು ಬೊಕ್ಕ ಜಾಗರಣದ ಕರ್ತವ್ಯನು ಮಲ್ಪಿರಾಂಡ ನಿಕುಲು ಇತ್ತೆದ ಒಂಜಿ ಜನ್ಮದ ಜಾಗರಣದ ಪಂಡ ಅಂಧಕಾರದ್ದು ಬೊಲ್ಪುಡು ಬೈದರು. ಬೊಕ್ಕ ಈ ಜಾಗರಣಲ ನಿಕುಲು ನಾವು 21 ಜನ್ಮಲು ನಡಪುನು. ಇಡೀ ವಿಶ್ವಡು ಇಂಚಿನ ಜಾಗರಣೆ ಮಲ್ತದೇರು. ಓ ವಿಶ್ವಡು ತಮ್ಮ ಜಾಗರಣದ ಇಡೀ ವಿಶ್ವ ಜಾಗೃತ ಜ್ಯೋತಿ ಅದುಪುನು. ಒವ್ವೇ ದುಃಖ ಶಾಂತಿದ ಅಂಧಕಾರ ಒಪ್ಪುಜಿ. ಆಯ್ನದವರ ಪನ್ಲೆ ನಿಕುಲು ಇಡೀ ವಿಶ್ವನ ಅಂಧಕಾರದ್ದು ಬೊಲ್ಪುಡು ದೆತೊಂದು ಬೈದರು. ಈ ಬೇಹದ್ದ ವ್ರತ ಇಷ್ಟ ಅದುಪ್ಪುಂಡೆ ಪರಿಶ್ರಮ ಆಪುಜಿತಾನೆ. ಸಹಜನೋ ಅತ್ತನ್ನ ಕಷ್ಟನೋ ಸಹಜ ಆಪುಂಡೆ. ಏರಿಗೂ ಸಹಜ ಆದುಪ್ಪುಂಡು ಅಗುಲು ಕೈದರ್ಪುಡು. ಕೆಲವೊಂದ್ಸರಿ ಕಷ್ಟ ಆದುಪ್ಪುಜಿ, ಕೆಲವೊಂದ್ಸರಿ ಆದುಪ್ಪುಂಡೆ. ಇಜ್ಜಿ ದಯಪಂಡ ಪವಿತ್ರತೆ ಎಂಕಲ್ನ ಜನ್ಮಸಿದ್ಧ ಅಧಿಕಾರವಾದೊಂದು ಗೊತ್ತುಂಡು. ಐನದವರ ಪವಿತ್ರತೆ ಕೇವಲ ಬ್ರಹ್ಮಚರ್ಯ ಅತ್ತು. ಅನ ಮನಸ ವಾಣಿ ಕರ್ಮ ಸಂಬಂಧ ಸಂಪರ್ಕಗಳ ಪವಿತ್ರತೆ ಪವಿತ್ರತೆಯ ಸಂಸ್ಕಾರನು ಸಹಜವಾದ ಧಾರಣೆ ಮಲ್ಪುನಕಲು ಆಯ್ನದವರ ಪವಿತ್ರತೆಯ ಸಂಕಲ್ಪನು ಮಲ್ತದೆ. ಅಂಡತೆ ಸಮಯದ ಅನುಸಾರ ವಾಪ್ತಾದ ಸಮಯದ ಎಚ್ಚರಿಕೆಯನ್ನು ಕೊರೊಂದುಲ್ಲೇರು. ಐನದವರ ಎಂಚ ಪವಿತ್ರತೆಯ ವ್ರತದ ಸಾಹಸ ದಿವಂದರು. ತಮ್ಮ ಸ್ವಧರ್ಮ ಪಂದು ತೆರಿದು ಧಾರಣೆ ಮಲ್ತದಾರ. ಅಂಚನೆ ಬೇತೆ ಭೂತ ಕ್ರೋಧ ಆದುಂಡು. ಈ ದಿನ ಬಾಪ್ತಾದ ಕೇನೊಂದುಲ್ಲಿರು ಒಂಜಿ ಮಹಾಭೂತದ ವ್ರತನು ತೆತೊಂದು ವೃತ್ತಿನ ಬದಲಾವಣೆ ಮಲ್ತೊಂದರು. ಆಂಡ ಬೇತೆ ಭೂತ ಕ್ರೋಧವಾದುಂಡು. ಕ್ರೋಧದ ಭೂತದ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ತೊಂದ್ರೆ ಸಂಕಲ್ಪ ಮಲ್ತದರು. ಅತ್ತಂಡ ಇಂದು ರಡ್ಡನೆ ವಿಕಾರ ಅದುಪುನ ಕಾರಣ ಬಿಡ್ತಾರ. ದೇಪಂಡ ಕ್ರೋಧ ಮಾತರ್ನಲ ಸಂಬಂಧಡು ಬನ್ನಗ ಇತ್ತೆದ ಸಮಯಡು ಜನ್ಮದಿನ ಆಚರಣೆ ಮಾಡ್ತಾರೆ. ಐನರ್ದವರ ಒರಿಯ ಪುರಿ ಉಡುಗೋರಣೆ ಕೊರಪರ. ಐನರ್ದವರ ಈ ದಿನ ಬಾಪ್ತದ ಧೈರ್ಯ ಬೊಕ್ಕ ಬಾಬನ ಸಹಯೋಗದ್ದು ಸುರೂತ ನಂಬರ್ದ ವಿಕಾರದ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ತೊಂದು ನಡಪುಣೆಯನ್ನು ತೂವೊಂದುಲ್ಲೇರು. ಅವೇ ರೀತಿ ಕ್ರೋಧದ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ತೊಂಡ್ರೆ ಸಾಧ್ಯನೆ. ದೇಪಂಡ ಒವ್ವೇ ಭೂತ ತೊಂದರೆ ಅಂತೂ ಕೊಡ್ಕೊಂಡು ಬೊಕ್ಕ ಕ್ರೋಧದ ಭೂತ ಬೇತಕ್ಲನ ಸಂಬಂಧಡು ಬರ್ಪುಂಡು ಸಂಪರ್ಕಡು ಬರ್ಪುಂಡು. ತಮ್ಮ ಮನಸ್ಸುಡ್ಲ ಕ್ರೋಧ ವನ್ನಗ ಸ್ವಯಂ ಸಹ ಕ್ರೋಧೋದು ನಷ್ಟ ಆಪುಂಡು. ಬಾಬನ ಜನ್ಮದಿನ ಆಚರಣೆ ಮಲ್ಪರ ಬೈದರ. ಐನರ್ದವರ ಈ ದಿನ ಬಾಪ್ತಾದ ಭಾರತ ಅತ್ತಂಡ ವಿದೇಶದ ಮಾತ ಜೋಕ್ಲೆರ್ದು ಕ್ರೋಧದ ಉಡುಗೊರೆನೆ ತೊಂದರೆ ಇಷ್ಟ ಮಲ್ಪೇರು. ಕೊರ್ರೆ ಆಪುಂಡೆ ಆಪುಂಡೆ. ಈ ದಿನ ಬಾಬಾಗ ಉಡುಗೊರೆ ರೂಪೋಡು ಕೊರ್ರೆ ಸಾಧ್ಯ ಆಪುಂಡು. ಮನಸ್ಸುಡ್ಲ ಇಜ್ಜಿ ಸ್ವಪ್ನಡ್ಲ ಇಜ್ಜಿ ಈ ರೀತಿ ನಿಕ್ಲಿನ ಸಂಕಲ್ಪ ದೀವೊಂದು ಸಾಹಸದ್ದು ನಡಪವನ ಶಕ್ತಿ ಉಂಡೆ ಉಂಡೆ. ಏರು ಬಾಬಾಗ ಸಾಹಸದ ಸಂಕಲ್ಪ ಮಲ್ಪೇರು ಅಕಲು ಮಲ್ಪೇರು. ಬೊಕ್ಕ ಬಾಬಾರ್ದ ಉಡುಗೊರೆಯನ್ನು ದೆತೊನ್ವೇರು. ಉಡುಗೊರೆದ ರೂಪ ಉಡುಗೊರ್ಲೆ ಬೊಕ್ಕ ಉಡುಗೊರೆಯನ್ನು ದೆತೊನ್ಲೆ. ಒಂಜಿ ವೇಳೆ ಕ್ರೋಧದ ಮಿತ್ತು ಜಯ ಪಡೆಯರಡ ಬೇತೆಕ್ಲಿಗ್ಲ ಸಹ ಮಲ್ಪೆರೆ ಧೈರ್ಯ ಬರ್ಪುಂಡು. ಆಯ್ನಡ್ದವ್ರ ಎಂಕ್ಲು ಉಡುಗೊರೆನೆ ಕೊಡ್ದು ಬೊಕ್ಕ ಬಾಬಾರ್ದ ಉಡುಗೊರೆಯನ್ನು ದೆತೊನ್ನುವ ಪಂದು ಏರು ತೆರಿವು ನೀರು ಅಕಲು ಕೈದೆರ್ಪುಲಿ. ಎಡ್ಡೆವು ಬಾವುಟನು ಗದ್ದ ಒಂದುಲ್ಲರು ಕುಮಾರಿಯರ್ಲ ಸಹ ತೂವೊಂದುಲ್ಲೇರು. ಬಾಪ್ತಾದಾಗ ಜೋಕುಲ್ನ ಸಾಹಸ ತೋದು ಮಸ್ತ್ ಎಡ್ಡೆ ಅದುಪುಂಡು. ನಿಕುಲು ದೃಶ್ಯನು ತೂವೊಂದುಲ್ಲರತ್ತೆ. ಫೋಟೋ ದೆಪ್ಪುಲೆ ಬೊಕ್ಕ ಕೈದೆರ್ಪುಲೆ ಮಾತನ್ಲ ಫೋಟೋ ದೆಪ್ಪುಲೆ. ಬಾಪ್ತಾದ ಈ ಸಾಹಸದ ಮಿತ್ತು ನಿಕ್ಲಿಗ್ ಪ್ರತಿದಿನ ಅಮೃತ ವೇಳೆ ಮಿಲನ ಮಲ್ಪುನಗ ವಿಶೇಷ ಅನುಭವಿ ಆತ್ಮ ಸಹಜವಾದರೆ ಶುಭಾಶಯನ್ ಕೊರೊಂದುಲ್ಲೆರ್. ದೇಪಂಡ ಇತ್ತೊಂಜಿ ಜನ ಇತ್ತೊಂದು ತಮ್ಮ ತಮ್ಮ ಸ್ಥಾನೋಡು ಇತ್ತುಂಡಲ ಒಟ್ಟಿಗೆ ಇಪ್ಪಿರು. ಪ್ರವೃತ್ತಿನ ಸಂಭಾಳನೆ ಮಲ್ಪಿರು. ಇಲ್ಲ ಮಠನು ಬೊಡ್ದು ಪೋತುಜೀರ ಅಂಡ ಪವಿತ್ರ ಪ್ರವೃತ್ತಿನ ಮಲ್ತೊಂಡೇರ ಇಂಚಿನ ಆಪುಂಡು. ಆತ್ಮದ ಕ್ಯೂ ಆದ ಬುಡಡು ಬಂದು ನಿಕಲ ಮಾತನ ಹೃದಯಡು ಶುಭ ಭಾವನೆ ಉಂಡು. ಆ ಸಾಲು ನಿಕಲಿಗೆ ತೋಚಿದು ಬರ್ಪುಂಡು. ದೇಪಂಡ ಕ್ರೋಧ ಪ್ರತ್ಯಕ್ಷವಾದ ತೋಚಿದು ಬರ್ಪುಂಡು. ಪ್ರಾಕ್ಟಿಕಲ್ ತೂನಗ ಮೊಕ್ಕಲಂತೂ ಕೇವಲ ಪವಿತ್ರತೆ ಬಂದು ಪನ್ಪುನೆತ್ತು ಅಂಡ ಪವಿತ್ರ ದಿತ್ತದು ತೋಜಿಪವೇರು. ಪ್ರತ್ಯಕ್ಷತೆನೆ ಇಷ್ಟ ಮಲ್ತೆರಡ ಮೊಕಲು ಪ್ರತ್ಯಕ್ಷ ಪ್ರಮಾಣ ಆದುಲ್ಲೇರು. ಇಂದೆರ್ದು ಮಾತಿರ್ಲ ಆಕರ್ಷಿತ ಅದು ಸ್ವತವಾದೆ ಬರ್ಪೇರು ಅಂಡ ತೆರಿಪವಡೆ ದುಂಬು ತೆರಿಪವನನೆ. ಕ್ರೋಧ ಬರ್ಪುನ ಕಾರಣ ಮೆಚಾರಿಟಿ ಒಲ್ಪಾಂಡಲ ಈರ್ಷ್ಯತನ ಜೊತೆ ಟೆನ್ಷನಾಂಗಲ ತೂದು ನಡತೊಂದು ವ್ಯರ್ಥ ಸಂಕಲ್ಪದ ಬೀಜಲ ಕ್ರೋಧವನ್ನು ತೆತ್ತೊಂದು ಬರ್ಪುನು. ದೇಪಂಡ ವ್ಯರ್ಥ ಸಂಕಲ್ಪಲು ಬೀಜ ಆದೊಂಡು ಈ ಬೀಜರ್ದು ಕ್ರೋಧಲ ಉತ್ಪನ್ನ ಆಪನು ಬೊಕ್ಕ ಇಂದೆಕ್ ಒಂಜಿ ಶಬ್ದ ನಿಮಿತ್ತ ಆಪನು. ಆ ಒಂಜಿ ಶಬ್ದದ ಬೀಜನು ಒಂಜಿ ವೇಳೆ ಸಮಾಪ್ತಿ ಮಲ್ತು ಬುಡಿಯರಡ ಸಹಜ ಆದ ಬಿಡ್ಪುನು. ಆ ಒಂಜಿ ಶಬ್ದ ತ್ಯಾಗ ಇಂದು ತ್ಯಾಗ ಆದುಂಡು, ಇಂದು ತ್ಯಾಗ ಆಂಡು, ಇಂದೇನು ತ್ಯಾಗ ಪನ್ಪೇರು, ಇಂದೇನು ತ್ಯಾಗ ಮಲ್ಪೇರು. ಈ ಕ್ಯೂ ಪನ್ಪುನ ಶಬ್ದದ ಮಲ್ಲ ಸಾಲುಂಡು. ಕೂಡ ತೂದು ಕ್ಯೂ ಪನ್ಪುನ ಶಬ್ದ ಇಂಗ್ಲೀಷ್ ಬರೆಯಡ ಏತು ಕಷ್ಟಪಟ್ಟದು ಬರೆಯಡ ಬೊಕ್ಕ ಏ ಪಂದು ಬರೆಯಲೆ ಏತು ಸಹಜ ಆದುಂಡು. ಆಯ್ನೆದಾರ ಬಾಪ್ತದ ಈ ದಯಗೆ ಪನ್ಪುನ ಸಾಲು ಸಮಾಪ್ತಿ ಮಲ್ಪೆರೆ ಇಷ್ಟ ಮಲ್ಪೆರು. ನಿಕಲ ಮಾತೆರ್ನಲವ ಆಸೆ ಉಂಡು ಇತ್ತೆ ಬೇಗ ಬೇಗ ಬಾಬನ ಪ್ರತ್ಯಕ್ಷತೆ ಒಡು ಬಂದು ಪ್ರತಿ ಒರಿನ ಹೃದಯಡು ಬಾಬನ ಸ್ನೇಹದ ಬಾವುಟ ರಾವಡೆ ಬೊಕ ಹೃದಯಡು ಎಂಕಲ್ನ ಬಾಬಾ ಬೈದೇರು ಮಧುರ ಬಾಬಾ ಬೈದೇರು ಬಂದು ಬನಾಡು ಇಂದೇನೆ ಇಷ್ಟ ಮಲ್ಪರತ್ತೆ. ಬೇಗ ಬೇಗ ಪ್ರತ್ಯಕ್ಷತದ ಬಾವುಟ ಮಾತನ ಹೃದಯಡು ರಾವಡು. ಇಂದೆತ್ತ ಕಾರಣ ದಯಗೆ ಎಂಚಿನ ಎಂಚ ಆಪುನು ಪನ್ಪನ ಭಾಷೆಯನ್ನು ಸಮಾಪ್ತಿ ಮಲ್ಪಲೆ. ಒವ್ವಾಂಡಲ ಪನೋಡು ಬಂದಿತ್ತನ ಶುಭನೆ ಪಾತೆರ್ಲೆ ದಯ ದಯ ಬಂದು ಪಾತೆರೊರ್ಚಿ ಬಾಪ್ತಾದ ಜೋಕಲ್ನ ಹಾಸ್ಟೆಲ್ನ ದೆಪ್ಪುನಗ ಪಾಕಿಸ್ತಾನದ ಪಾತೆರಾದಿರು. ಆದಿರಂತೂ ಜಗದಂಬ ಜೋಕುಲಿಗೆ ಇನ್ನೇನೆ ಪನೊಂದಿತ್ತಿರು. ದಯಗೆ ಎಂಚಿನ ಪನ್ಪನ ಭಾಷೆ ಪಾತೆರೊರ್ಚಿ ದಯಗೆ ಎಂಚಿನ ಪಂದು ಏರು ಪನ್ಪೇರು ಅವು ಎಡ್ಡೆ ಆದುಪ್ಪುಂಡೆ ಇತ್ತೆ ದಯಗೆ ದಯಗೆ ಪನ್ಪನ ಕ್ಯೂ ಮಲ್ಪೊರ್ಚಿ ಹಾಜಿ ಆಂಡು ಎಡ್ಡೆವು ಮಸ್ತ್ ಎಡ್ಡೆವು ಎಂಕ್ಲು ಮಾತ ಸೇರ್ದು ಮಲ್ಪ ರಾಪ ಈ ರೀತಿ ಪಾತೆರ್ಲೆ ಭಾಷೆಯನ್ನು ಪರಿವರ್ತನೆ ಮಲ್ಪೆರಾಪುಂಡೆ. ದಯಗೆ ಎಂಚಿನ ಅತ್ತು ಈ ಕ್ಯೂ ಬುಡ್ನಗ ಆ ಕ್ಯೂ ಆಪುಂಡು ಆತ್ಮದ ಸಾಲು ಬರ್ಪುಂಡು. ತೂಲೆ ಶಿವನ ಮಿತ್ತು ಎಕ್ಕದ ಪೂನು ಪಾಡ್ವಿರು. ಈ ದಿನ ಶಿವರಾತ್ರಿನ ಆಚರಣೆ ಮಲ್ತೊಂದುಲ್ಲರು, ಶಿವನ ಜನ್ಮದಿನವನ್ನು ಆಚರಣೆ ಮಲ್ಪರು. ಐನರದವರ ಮಾತೆರ್ಲೆ ಕ್ರೋಧದ ಎಕ್ಕದ ಪೂನು ಬಾಪ್ತಾದ ಅರ್ಪಣೆ ಮಲ್ಪನಗ ನಿಕುಲು ತರ್ಪಣ ಆದು ಬಿಡ್ಪಾರು. ಇಷ್ಟತ್ತೆ ಇಷ್ಟತ್ತೆ ಎಡ್ಡೆವು ಇತೆ ಹೋಲಿ ದಿನ ತನಿ ಬಾಪ್ತಾದ ಬನ್ನಗ ಐತೆ ರಿಸಲ್ಟ್ ತೂಪಿರು ಸುಸ್ತಾವಚ್ಚಿ ಆತಿಜಿ ನಿಶ್ಚಯ ಬುದ್ಧಿ ದಕ್ಕಲಾದ ಮಲ್ಪಲೆ ಮಲ್ಪೊಡಾಪುಂಡು. ಒಕ್ಕ ಕೈದೆರ್ತಿದ್ದಾರೆ ಕೈದೆರ್ಪುನವು ಪಂಡ ಪಾಪಗು ಕೊರ್ದು ಬಿಡ್ಪುನವು ಕೊಡ್ತಾರತ್ತೆ. ಕೂಡ ಕೈದೆರ್ಪುಲೆ ದಾದಿಲು ತೂವೊಂದುಲ್ಲೇರು ತೂವೊಂದುಲ್ಲೇರ ತಾಟಿ ಪಟ್ಟುಲೆ ಏಪಲ ಧೈರ್ಯನು ಬಿಡಚ್ಚಿ. ಒಂಜಿ ವೇಳೆ ಒಂತಾಂಡಲ ಕಡಿಮೆ ಅಂಡ ಭವಿಷ್ಯಗಾದ ಧೈರ್ಯನು ಬಿಡ್ದು ಬಿಡರವಲ್ಲಿ ದುಂಬು ಪೊಂದು ಪೊಡು ಬಾಪ್ತಾದ ಕಂಬೈಂಡ್ ಆದುಲ್ಲೇರು ಜೊತೆ ಉಳ್ಳೇರು ಬಂದು ಪನ್ಪುನೆತ್ತು ಕಂಬೈಂಡ್ ಆದುಲ್ಲೇರು ಬಂದು ಪನ್ಪರು. ಆಯ್ನೆರ್ದವರ ಅಂಚಿನ ಸಮಯ ಎಂಚಿನ ಆಂಡಲ ಆಂಡ ಬಾಪ್ತಾದ ಕಂಬೈಂಡ್ ಆದುಲ್ಲೇರು ಅರೇನು ಎದುರುಡು ಲೆತೊಂದು ಬತ್ತದು ಅರ್ಪಣೆ ಮಲ್ತು ಬಿಡ್ಲೆ. ಅಂಡ ಬಾಪ್ತಾದ ಮಾತ ಜೋಕುಲು ನಂಬರ್ 1 ಆವಡು ಬಂದು ಇಷ್ಟ ಮಲ್ಪೇರು. ಕೊರ್ದುಪ್ಪುನ ವಸ್ತು ಬಾಬನವಾದ ಬಿಡ್ತುಂಡು ಕೈದೆತ್ತೊಂದುಲ್ಲೇರು ಪಂಡ ಕೊರ್ದುಪ್ಪುನ ವಸ್ತು ನಿಕಲ್ನತ್ತು ಅವು ಬಾಬನಾದುಂಡು. ಒಂಜಿ ವೇಳೆ ಸಂಕಲ್ಪೊಡ್ಲ ಬತ್ತುಂಡವು ಸ್ವಾರ್ಥ ಆದ ಬಿಡ್ಪುನು ಇಂದು ಹಾಲಾದುಂಡು. ಕೊರ್ದುಪ್ಪುನ ವಸ್ತು ಏಪಲ ವಾಪಸ್ ದೆತೊನುಜಿ ದೇಪಂಡವು ಎನ್ನತ್ತು. ಈ ದಿನ ಬಾಪ್ತದ ಮಾತ ಕಡೆತ ಏರು ಸ್ಕ್ರೀನ್ ತೂವೊಂದುಲ್ಲೇರು ಅಲ್ಪ ಕುಲ್ದಿತ್ತಂಡಲ ಮಾತೆಲ್ಲ ಖುಷಿ ಖುಷಿರ್ದು ತೂವೊಂದು ಉಲ್ಲೇರು. ಕೂಡ ಸಂಕಲ್ಪಲ್ಲ ಮಲ್ತೊಂದುಲ್ಲೇರು. ಐನೆಡೆದವರ ಬಾಪ್ತ ಮಧುಬನ ಬೊಕ್ಕ ಮಾತ ಸೇವಾ ಕೇಂದ್ರಗಳು ಎಂಚಿನಾದು ಬರ್ತುಂಡು ಎಂಚಿನಾದು ಬರ್ತುಂಡು. ಮಾತ ಸೇವಾ ಕೇಂದ್ರಗಳು ನಿರ್ವಿಘ್ನದ ವರದಾನಿ ಅದು ಬುಡ್ಪುಂಡು. ಇಷ್ಟತ್ತೆ ಇಷ್ಟ ಉಂಡೆ ದೇಪಂಡ ಬಾಪ್ತಾದ ಇತ್ತೆ ಅಚಾನಕ್ ದುಃಖ ಶಾಂತಿದ ಕಾರಣ ಪರಿಸ್ಥಿತಿಯ ರೀತಿ ಬರ್ಪುಂಡು ಒಯ್ದು ನಿಕಲಿಗೆ ಮಾತ್ರ ಮಿತ್ತು ದಯ ಬರ್ಪುಂಡು ದಯಪಂಡ ನಿಕಲು ಪೂರ್ವಜರಾದುಲ್ಲಾರು ಪೂಜ್ಯರ್ಲ ಆದುಲ್ಲ ರಾಯನಿರ್ದವರ ಪೂರ್ವಜರು ಓ ವಾಂಟಲ ದುಃಖ ತನ್ನ ತೊಂದರೆ ತುಯ್ಯರೆ ಸಾಧ್ಯ ಹೆಚ್ಚು ಏರ್ನ ಮಿತ್ತು ಪ್ರೀತಿ ಉಪ್ಪುಂಡು ದಯ ಉಪ್ಪುಂಡು ಅಕಲ್ನ ದುಃಖನು ತುಯ್ಯರೆ ಸಾಧ್ಯ ಜಾಯಿನಿರ್ದವರ ಸಮಯ ನಿಕಲಿನ ಪರಿವರ್ತನೆ ಮಲ್ಪಡು ಬಂದು ಬಾಪ್ತಾದ ತೆರಿಪವಿರು ಇಂದೆರ್ದಲ ಸುರುಕು ನಿಕಲು ಪುರುಷಾರ್ಥದ ಪ್ರಾಲಬ್ಧನು ಇತ್ತೆರ್ದ ಅನುಭವ ಮಲ್ಪಲೆ ದೇಪಂಡ ನಿಗಲಿಗೆ ಕಲ್ಪವನಾರ್ನ ಸಮಯ ಇಜ್ಜಿ ಸಮಯ ತಮ್ಮ ಟೀಚರ್ ಅತ್ತು ಹೋಲಿ ದಿನ ತನಿ ಪ್ರತಿಯೊರ್ಲ ತಮ್ಮ ರಿಸಲ್ಟ್ ಮಲ್ಲಾದ ಬರೆಯೊಚ್ಚಿ ಐನು ಓದುನ ಸಮಯಲ ಇಪ್ಪುಜಿ ಆಂಡ ಬಾಪ್ತಾದ ಸುರುಕು ತೆರಿಪೇರು ಎಂಚ ನಿಕಲಿಗೆ ವರದಾನದ ಎಲ್ಲಿಯ ಕಾರ್ಡ್ ತಿಕ್ಕೊಡತ್ತೆ ಏತು ಎಲ್ಲಿಯಾದುಪ್ಪುಂಡು ಐತಮಿತ್ತು ಓಕೆ ಬಂದು ಬರೆಯಲಿ ಓಂಜಿ ವೇಳೆ ನಿಕ್ಲೆಡ ಪುರುಷಾರ್ಥ ಮಲ್ತೊಂದು ಇಂಚಿನ ಆಂಡಲ ಆಂಡ ಓಕೆ ಮಧ್ಯುಡು ಗೆರೆ ಒಯ್ಪೊಡು ಸಹಜತೆ ಈತ ಕಾಕಜಿನ ವ್ಯರ್ಥ ಮಲ್ಪೊಡ್ಚಿ ಒಂಜಿ ವೇಳೆ ಹೆಚ್ಚ ಹೆಚ್ಚ ಸಾರಿ ಅಂಡ ವರ ರಡ್ಡು ಸಾರಿ ಮೂಜಿನೇ ಸಾರಿ ಲೈನ್ ಮಲ್ತೊಂದು ಪೋಡು ಒಕ್ಕ ಪಾಡು ಸುರುಕು ಮಧುವನಕು ಕಡಪುಡೋಡು ಭಲೆ ಒಟ್ಟಿಗೆ ಸೇರ್ಸದು ಟೀಚರ್ ಕಡಪುಡೋಡು ಬಾಪ್ತಾದನ ಕೈತಲ್ ರಿಸಲ್ಟ್ ಮುಟ್ಟುದು ಬಿಡ್ಕೊಂಡು ಇಂದೆಟ್ಟು ಏರು ನಂಬರ್ 1 ಆದುಲ್ಲಿರು ಬಾಪ್ತಾದ ನಿಕ್ಲಿಗೆ ಪದಮದಾತ ಹೃದಯದ ಸ್ನೇಹದ ಉಡುಗೊರೆಯನ್ನು ಕೊರ್ಪೇರು ಡಬಲ್ ವಿದೇಶಿಲತ್ತೆ ಕೈದೆರ್ಪ್ಲೆ ನಂಬರ್ ದೇತೋನರತ್ತೆ ತೂಕ ಭಾರತದಕ್ಕಲು ದೆತೋನರೋ ಅತ್ತು ವಿದೇಶದಕ್ಕಲು ಎಡ್ಡೆವು ಬಾಪ್ತಾದ ಅಂತೂ ಮಾತ್ರನ ಭರವಸೆ ಎತ್ತಿನಾದ ಭರವಸೆ ಇತ್ತಿನಕಲನಾದ ತೂವೊಂದು ಪೂಜೆರು ಅಂಡ ಬಾಬನ ಆಶೆನ ಪೂರ್ಣ ಮಲ್ಪನ ಬಾಬನ ಆಶೆ ದೀಪದ ರೂಪಡು ತೀಯರ ಇಷ್ಟ ಮಲ್ಪೇರು ಮಧುಬಣ್ಣ ತಕಲು ಎಂಚಿನ ಮಲ್ಪೇರು ಮಧುಬಣ್ಣ ತಕಲು ಕೈದಿರುಪುಲೆ ತಿರ್ತು ಮಿತ್ತು ಮಾತ ಮಧುವನ ತಕಲು ಮಿತ್ತು ಉಪ್ಪುನಕಲ ಕೈನು ಉದ್ದವಾದ ದೆರ್ಪುಲೆ ಗದ್ದಲೆ ಎಡ್ಡೆ ವಿಷಯ ಮಧುಬಣ ತಕಲಂತೂ ನಂಬರ್ ದೆಪ್ಪುಡು ದೆತೊನಡಪ್ತೆ ದೇಪಂಡ ಮಧುಬಣ ತಕಲೇನು ಬೇಗ ಕಾಪಿ ಮಲ್ಪೀರು ಎಡ್ಡೆ ವಿಷಯ ಮಾತಾ ಕಡೆತ ಕಂಬೈಂಡ ಆದುಪ್ಪುನಕಲು ತೂವೊಂದುಲ್ಲೇರು ಕೇಣುಂದುಲ ಉಲ್ಲೇರು ಅಂಡ ಮಾತೆರ್ಲ ಏರು ಕೇಣೊಂದುಲ ಇಜ್ಜೇರು ಅಕಲು ಮುರಳಿದ ಮೂಲಕ ಕೇನುರು ಐನರ್ದವರ ಮಾತ ಕಡೆತ ಬಾಪ್ತಾದನ ಸ್ನೇಹಿ ಸಹಯೋಗಿ ಮಧುರಾತಿ ಮಧುರ ಮಸ್ತು ಪ್ರಿಯ ಜೋಕುಲಿಗೆ ಬಾಪ್ತಾದ ಪದಮ ಪದಮದಾತು ಶುಭಾಶಯನ ಕೊರನುಲ್ಲೇರು ಧನ್ಯವಾದಲ್ಲ ಕೊರನುಲ್ಲೇರು ಜೊತೆ ಜೊತೆಟ್ಟು ಪ್ರತ್ಯಕ್ಷತೆದ ಬಾವುಟ ಬೇಗ ರಾಪನ ಸಂಕಲ್ಪನು ಕೊರನುಲ್ಲೇರು ಸಮಯಗೂ ಕಾಪುನತ್ತು ಸಮಯನು ಟೀಚರ್ ಆದ ಮಲ್ತೊಂಡ್ರ ಬಲ್ಲಿ ಬಾಬಾ ಬಾಬಾ ಶಿಕ್ಷಕ ಬೊಕ್ಕ ಸದ್ಗುರು ಆದುಲ್ಲೇರು ಏಂಚ ತಮ್ಮ ಜಗದಂಬ ಮಲ್ತೇರು ರಡ್ಡು ಶಬ್ದಡು ನಂಬರ್ದೆ ತೊಂಡೇರು ಬಾಬಾ ಬಂಡೇರು ಬೊಕ್ಕ ಜಗದಂಬ ಮಲ್ತೊಂದಿತ್ತೇರು ಈ ರೀತಿ ತೀವ್ರ ಪುರುಷಾರ್ಥ ಮಲ್ತಿರು ಬೊಕ್ಕ ನಂಬರ್ದೆ ತೊಂಡೇರು ನಿಕುಲು ಮಾತೆಲ್ಲ ಸಹ ಒತ್ತುನರತ್ತೆ ನಿಕುಲ ಸಹ ಫಾಲೋ ಮದರ್ ಜಗದಂಬ ಎಡ್ಡೆ ವಿಷಯ ಮಹತ್ತೆರೆಗಳ ನೆನಪು ಪ್ರೀತಿ ಬೊಕ್ಕ ಮಸ್ತ್ ಮಸ್ತ್ ಹೃದಯದ ಆಶೀರ್ವಾದನು ಸ್ವೀಕಾರ ಮಲ್ಪಲೆ ಬೊಕ್ಕ ಜೊತೆಟ್ಟು ಬಾಬಾ ಜೋಕ್ಲೇನು ಮಾಲಿಕಾದ ಮಲ್ಪಲೆ ನಮಸ್ತೆ ಮಲ್ತೊಂದುಲ್ಲೇರು ಎಡ್ಡೆ ವಿಷಯ ಬಾಪ್ತಾದ ಮಾತ ಝೋಂಡು ವಾರಸ್ತಾರನ್ನು ಬೊಕ್ಕ ಮೈಕ್ ಪ್ರಭಾವಶಾಲಿ ಮೈಕ್ ಮಲ್ತದು ಏರ್ನ ಅನುಭವಕ್ಕೆ ಎಂದು ಎಂಕುಲ್ಲ ಆ ರೀತಿಯಾವುಡು ಪನ್ಪುನ ಪ್ರೇರಣೆ ಬರಡು ಏರಣಾಂಡಲ ಸಂತೃಪ್ತ ಮಲ್ಪುವ ಮಾತ ಝೋನ್ದಕ್ಲ ಲೀಸ್ಟ್ ಕಡಪುಡೋಡು ಐನದವರ ಈ ದಿನ ದೆಹಲಿದಕಲು ಲೀಸ್ಟ್ ಕಡಪುಡ್ನೆನ್ನು ಬಾಪ್ತಾದ ತೂವೊಂದುಲ್ಲೇರು ಬಾಪ್ತಾದ ಶುಭಾಶಯನು ಕೊರೊಂದುಲ್ಲೇರು ಮಾತ ಝೋನ್ದಕ್ಲ ಕಡಪುಡೀರು ಏತು ವಾರಸ್ತಾರು ತಯಾರಾದುಲ್ಲೇರು ಬಂದು ನಿಕ್ಲಿಕ್ಲ ರಿಸಲ್ಟ್ ತಿರುಪವೆ ಚೆಕ್ಕಿಂಗ್ ಮಲ್ಪವೆ ಲೀಸ್ಟ್ ಬತ್ತಂಡ ಒತ್ತೊನುವೆ ಪಂದತ್ತು ಗುಪ್ತ ಚೆಕ್ಕಿಂಗ್ ಮಲ್ಪವೆ ಎಡ್ಡೆವು ಆದಿಡ್ಲ ಶುಭಾಶಯಲು ಬೊಕ್ಕ ಧನ್ಯವಾದಗಳು ತಿಕ್ಕದಂದು ಆಯರೆ ಸಹ ಬಾಪ್ತಾದ ಹೃದಯಡು ಒರಿಯುರಿ ಬಾಲ್ಯದ ಪುದರ್ದ ಮಿತ್ತು ಪದಮದಾತ ಶುಭಾಶಯನು ಕೊರನುಲ್ಲೇರು ಬಾಬನ ಕೈತಲ್ಲಂತು ಮಾತನಲ್ಲ ಚಿತ್ರ ವತನೋಡು ಇಮರ್ಜ್ ಆದಂತು ಐನದವರ ಬಾಪ್ತಾದ ಜೋಕುಲ ಜನ್ಮದಿನ ಆಚರಣೆ ಮಾಡ್ತಿರ್ಬಕ್ಕ ಜೋಕುಲು ಬಾಬನ ಜನ್ಮದಿನನು ಆಚರಣೆ ಮಾಡ್ತಿದ್ರು ರಡ್ಡು ಜನಕಲ ಶುಭಾಶಯಲು ವರದಾನ ಸರ್ವೀರಿಗಳ ಗೌರವ ಕೊರೊಂದು ತಮ್ಮ ರೆಕಾರ್ಡ್ ಸರಿಯಾದ ದೇವಣ್ಣ ಸರ್ವೀರ್ನ ಸ್ನೇಹಿ ಭವ ಈ ರೇತು ಮಾತೆರೆಗಳ ಗೌರವ ಕೊರ್ಪಿರೋ ಆತೆ ತಮ್ಮ ರೆಕಾರ್ಡ್ ಸರಿಯಾದ ದಿವಂಡ ಸಾಧ್ಯ ಆದಪ್ಪನು ಬೇತಕ್ಲ ಬಗ್ಗೆ ಗೌರವ ದೀಪನವು ತಮ್ಮ ರೆಕಾರ್ಡ್ ಮಲ್ಪನಾದುಂಡು ಎಂಚ ಯಜ್ಞದ ಸಹಯೋಗಿಯದುಪ್ಪೆ ಸಹಯೋಗ ದೆತೊನ್ನಾದುಂಡು ಅಂಚನೆ ಗೌರವ ಕೊರ್ಪುನನೇ ಗೌರವ ದೆತೊನ್ನಾದುಂಡು ಒಂಜಿ ಬಾರಿ ಕೊರ್ಪುನವು ಬೊಕ್ಕ ಮಸ್ತ್ ಸಾರಿ ದೆತೊನ್ನವು ಹಕ್ಕುದಾರಾದ್ ಬುಡ್ಪುಂಡು. ಪನ್ನಗ ಈ ರೀತಿ ಪನ್ಪೆರ್ ಕಿರಿಯೆರೆಗ್ ಪ್ರೀತಿ ಅಂಚನೆ ಹಿರಿಯೆರೆಗ್ ಗೌರವ ಕೊರ್ಲೆ. ಆಂಡ ಏರ್ ಮಾತೆರ್ನಲ ಹಿರಿಯೆರ್ ಪಂದ್ ತೆರಿದ್ ಗೌರವ ಕೊರ್ಪೆರೋ ಅಕುಲು ಮಾತೆರ್ನಲ ಸ್ನೇಹಿಯಾದ್ ಬುಡ್ಪೆರ್. ಇಂದೆಕಾದ್ ಪ್ರತಿ ಪಾತೆರೊಡ್ಲ ಸುರುಕು ನಿಕುಲು ಪನ್ಪುನ ಪಾಠೊನು ಪರಿಪಕ್ವ ಮಲ್ತೊನ್ಲೆ. ಸ್ಲೋಗನ್ ಬಾಪ್ದಾದಾರ್ದ್ ಪ್ರಾಪ್ತಿಯಾದುಪ್ಪುನ ಶಿಕ್ಷಣಲು ಸಮಯೊಡು ನೆನಪುಗು ಬರ್ಪುನನೇ ತೀವ್ರ ಪುರುಷಾರ್ಥ ಆದುಂಡು. ಸೂಚನೆ ಇನಿ ತಿಂಗೊಲ್ದ ಈ ಮೂಜನೇ ಐತಾರಾದುಂಡು. ಮಾತ ಸಹೋದರ ಸಹೋದರಿಯರು ಸಂಘಟಿತ ರೂಪೊಡು ಏಕವೃತ್ತಿಯಾದ್ ಬಯ್ಯಗ್ 6:30 7:30 ಮುಟ್ಟ ತಮ್ಮ ಪೂರ್ವಜ ಬೊಕ್ಕ ಪೂಜ್ಯ ಸ್ವರೂಪದ ಸ್ವಮಾನದ ಮೂಲಕ ಇಡೀ ಕಲ್ಪ ವೃಕ್ಷಗ್ ತಮ್ಮ ಶುಭ ಭಾವನೆ ಬೊಕ್ಕ ಶುಭ ಕಾಮನೆದ ಶಕ್ತಿಶಾಲಿ ಕಿರಣನು ಕೊರ್ಪುನ ಸೇವೆ ಮಲ್ಪುಲೆ. ಅವ್ಯಕ್ತ ಸೂಚನೆ ಸದಾ ಅಚಲ ಅಡೋಲ ಏಕರಸ ಸ್ಥಿತಿತ ಅನುಭವ ಮಲ್ಪುಲೆ. ಏರ್ ಆಲ್ ರೌಂಡ್ ಸರ್ವಿಸ್ ಮಲ್ಪುನಕುಲಾದುಲ್ಲೆರ್ ಅಕ್ಲೆಗ್ ವಿಶೇಷ ಈ ಪಾತೆರದ ಗಮನ ಕೊರೊಡು. ಒವ್ವೇ ಪರಿಸ್ಥಿತಿಡ್ ತಮ್ಮ ಸ್ಥಿತಿ ಏಕರಸವಾದ್ ಉಪ್ಪೊಡು ಅಪಗ ಸಫಲತೆ ತಿಕ್ಕುಂಡು. ಶ್ರೀಮತೊಡು ಏಪ ಮನಮತ ದೇಹ ಅಭಿಮಾನಿ ತನದ ಮತ ಶೂದ್ರ ತನದ ಮತ ಮಿಕ್ಸ್ ಆಪುಂಡು ಅಪಗ ಸ್ಥಿತಿ ಏಕರಸವಾದ್ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಮನಸ್ಸು ಭಿನ್ನ ಭಿನ್ನ ರಸಕುಲೆಡ್ ಉಂಡು ಪಂಡ ಸ್ಥಿತಿ ಸಹ ಭಿನ್ನ ಭಿನ್ನವಾದುಂಡು. ಒಂಜೆ ರಸಟು ಉಪ್ಪರು ಪಂಡ ಸ್ಥಿತಿ ಏಕರಸವಾದ್ ಬುಡ್ಪುಂಡು. ಚ ಓಂ ಶಾಂತಿ.